ಇತ್ತೆ ಇರ್ ಪಂಡರು ಎರ್ಕುಲಿನ ನಮ್ಮ ಬಾರಿ ಮೋಕೆಡ್ ತಾಂಕುವ ಇಲ್ಲಡು ಬಂದು 14ನೇ ವಯಸ್ಸಿಗೆ ವರ್ಷೋಗು ಏನೋಜಿ ಕಂಬುಲ ಎರುಗಿಡ ಪರ ಇರು ಸ್ಟಾರ್ಟ್ ಮಾಡ್ತಾರಂದು ಪಂಡರು ಆ ಒಂಜಿ 14ನೇ ವರ್ಷಡ್ ಇರು ಸುರು ಮನ್ಪುನಾಗ ಸುರೂತ ಕರೆ ಓಯಿಟ್ಟು ಸರ್ ಓಯಿಟ್ಟು ಇರು ಗಿಡತ್ತೀನಿ ಪಂಡದು ನಾಗರದ ವಿಭಾಗಡ್ ಇರ್ಲೇನು ಗಿಡ ಸುರೂತ ವರ್ಷ ಕಂಬಳಡ್ ಪಾಲ್ ಪಡೆಯಿನ ವರ್ಷನೇ ಎಲ್ಲಿಲ್ಲೇ ಕಂಬಳಡ್ ಮೂಜಿ ಕಂಬಳಡ್ ಬಹುಮಾನ ಪಡೆ ಮಗತಿ ವರ್ಷನಿ ಮಲ್ಲ ಕಂಬಳ ಅಪದ ಮಲ್ಲ ಕಂಬಳ ಮಿಜಾರ್ ಕಂಬಳ ಬಜಗೋಳಿ ಕಂಬಳ ಆ ರಡ್ಡು ಕಂಬಳಡ್ಲ ಬಹುಮಾನ ಪಡೆತ ಶುರು ಮಲ್ತದ 2ನೇ ವರ್ಷಡೆ ನಾಯರದ ಮಲ್ಲ ವಿಭಾಗಗಳು ಮೆಡ್ಲ್ ಬರ್ತದ ಆಯ್ತಾ ಮಗತಿ ವರ್ಷ ಬಲದ ಮಲ್ಲ ವಿಭಾಗಗಳು ಮೆಡ್ಲ್ ಬರ್ತದ ನಮಕ್ಕೆ ಗೊತ್ತಿದ್ದಾನೆ ನಾನು ಈತ ನಮ್ಮ ಸಾಧ್ಯ ಉಂಡ ಸಾಧನೆ ಮಲ್ಪೊಲಿ ಅಂದ ಅಂಡ್ ಆ ಸ್ಟಾರ್ಟ್ ಆಯ್ಬೇಕು ತೋಜಿನ ಒಂದು ಬಾರಿ ಸುಲಭ ಈ ಪಾರ್ನಾಥ್ ಮಲ್ಲ ಬಂಗದ ತೆಂಕ್ ಏತ ಪಾರ್ನಲ್ಲಿ ಇರು ಪಾರುಗ ನನ್ನ ಭಾವನೆ ಇರ್ತದೆ ಆಯ್ತು ರಡ್ ವಿಷಯ ಉಂಡು ಇಂಚ ಪಂಡ ಇರು ಪಾರ್ನೇಟ್ ಗಿಡಪನಾಯ ಪಾರ್ವೆ ಒಂಜಿ ಪಾತ್ರ ಅಂಡ ಎಡ್ಡೆ ಗಿಡಪ್ಪನಾಗ ಮಾತ್ರ ಎಡ್ಡೆ ಎರಡು ಪಾರಾರ 5 ದಿನ 5 ಇಂಬೆ ಬೂರ್ವೆ ಇಂಬೆಗ ತಾಕತ್ ಇತ್ತನ ಮಾತ್ರ ಇರ್ಲೇನು ಪಾರಾರ ಅಂಚದ ಎಡ್ಡೆ ಗಿಡಪ್ಪನಗಲೇ ಬೋಡು ಎನ್ನೇರು ನಾಯಿ ಗಿಡನ ಮಾತ್ರ ಎಡ್ಡೆ ಟೈಮಿಂಗ್ಸ್ ಬರ್ಬುಣು ಒಂದು ಯಜಮಾನರಗಲೆಲ್ಲ ಗೊತ್ತಿಪ್ಪು ಅಂದ್ರೆ ಶ್ರೀನಿವಾಸ್ ಗೌಡೆ ನಿಶಾಂತ್ ಶೆಟ್ಟಿ ಮೊಗಲೆ ಆನಂದೆ ಮೊಗಲ್ ಗಿಡನೇ ಮೇಡ್ಲಿಂದ ಮನ ಈಗ ಸಿಡಿಪೆ ಬುಕ್ಕರ್ ಗಿಡ ನಾಯಿರ್ಲಿಗೆ ಆ ವೇಗ ಬರ್ಪುಜಿ ಅಂಚದ ಎಲ್ಲ ಪಾರಡು ಗಿಡಪ್ಪನಾಗಲ ಆ ಶಕ್ತಿ ಬೋಡು ಅಂಚಿತ್ತನ ಮಾತ್ರ ವೇಗ ಬರ ಸಾಧ್ಯತೆ ಇಪ್ಪು